ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲಾರು ಮಾತೆಲ್ಲ ಸೌಖ್ಯನ ಯಾನಂತೂ ಮಸ್ತ್ ಸೌಖ್ಯಲ್ಲ. ನಿಕ್ಲಿ ಕೋಡೆ ಆಲ್ರೆಡಿ ಪೋಸ್ಟ್ ಪಾದಿತ್ತೆ ಗೊತ್ತಾದಿಪ್ಪು ಅಂಚೆ ನಿಟ್ಟು ಇದು ಪುರ್ತು ತಮ್ಲ ಇಂತುಲ್ಲ ಗೊತ್ತಾದಿಪ್ಪು ಎಂಚಿನ ನಿಕ್ಕ ಲಾಗ್ ಬಂದು ಎನ್ ಏನಿ ಮೈತೆ ದಿನ ಬರ್ತ್ಡೇ ಅಂಚೆ ಅದು ಸಿಂಪಲ್ ಆದ ಬರ್ತ್ಡೇ ಸೆಲೆಬ್ರೇಷನ್ ಮಾಡ್ಕೊಂಡು ಬಂದಿಲ್ಲ ಅಂಚನೆ ಅವೆಲ್ಲ ನಿಗೊಳೊಟ್ಟಿಗೆ ಶೇರ್ ಮಾಡ್ಬೇಕು. ಲಾಗ್ ಎಂತೂ ಸ್ಟಾರ್ಟ್ ಮಾಡ್ಕೊಂಡಿಲ್ಲ ಅಂಚನೆ ನೀನು ಕಂಡಿನ ಲಾಗ್ನ ಸ್ಟಾರ್ಟ್ ಮಾಡ್ಬೇಕು ಬಂದೇನೊಂದಿಲ್ಲ. ಸೊ ಇನ್ನು ಒಂಚೂರು ಕೆಲವು ಡೆಕೋರೇಷನ್ ಮಾತ್ರ ಮಾಡ್ಕೊಂಡು ಸಿಂಪಲ್ ಅದು ಸೆಲೆಬ್ರೇಟ್ ಮಾಡ್ಕೊಂಡು ಏರಿಲ್ಲ ಪೂಜೆ ಅಂಚೆ ಸಿಂಪಲ್ ಅದನ್ನು ಎರಡು ಫ್ರೆಂಡ್ಸ್ ಉಳ್ಳೆ ಆಗಲಿಲ್ಲ ಮಲ್ಪುಗ ಹಾಕಂದಿಲ್ಲ ಆತೆ. ಸೊ ಅಂಚೆ ಅದು ಅಲ್ಲಿಗೆ ಎಕ್ಸೈಟ್ಮೆಂಟ್ ಜಾಸ್ತಿ. ಕೇಕ್ ಬೋರ್ಡ್ ಎಂಕ್ ಬಂದು ಅಂಚದು ಒಂದು ತಿಂಗಳು ದುಂಬೆ ಸ್ಟಾರ್ಟ್ ಮಾಡಿದ್ರು ಹೆಂಗೆ ಕೇಕ್ ಬೋರ್ಡ್ ಐಸ್ ಕೇಕ್ ಬೋರ್ಡು ಬಂದು ಅಂಚದು ಅಲ್ಲ ಮತ್ತು ಆಸೆ ನಮ್ಮ ದಾಯಿಗೂ ಮಾಡ್ಕೊಂಡು ಅಂಚದು ಇನ್ನು ಕನ್ನ ಒಂದುಲ್ಲ ಕೇಕ್ ಮಾತ. ಸೊ ಇನ್ನಿತ ದಿನ ಈ ನಮ್ಮ ಇಪ್ಪುಂಡು ಲಾಗ್ ಎಂಚು ಸೆಲೆಬ್ರೇಟ್ ಮಾಡ್ಪುವ ಅಂಚೆ ನೀನು ಇತ್ತೇನ ಗೊತ್ತಾ ಏನು ಹೊಟ್ಟೆ ಇಪ್ಪು ಹೇಳಾಡು ಇತ್ತಾಲು ಪಾರ್ಟಿ ಪೋತೋಲು ಅಲ್ಲ ಫ್ರೆಂಡ್ಸ್ ಇಪ್ಪರು ಪಾರ್ಟಿ ಹೊರಡಿಗೆ ಅಂಚ ಪಾರ್ಟಿ ಪೋತೋಲು ಅಂಚದು ಪಿದೆ ಪೋತೋಲು ಈಗ ಮೇರ್ ಬೇಲೆ ಪೋತೀರಿ ಮಾಮಿಲೆ ಬೇಲೆ ಪೋತೀರಿ ಪೂರ ಬೈಯಾಗ ಬರ್ಕೊಂಡು ಬೈಯ ಸೆಲೆಬ್ರೇಟ್ ಮಾಡ್ಕೊಡೋದಿಲ್ಲ. ಇತ್ತೆ ಡೆಕೋರೇಷನ್ ಮಲ್ಪುನು ನನ್ನ ಹೆಣಿತೆ ಒತ್ತಿ ಇಪ್ಪುನು. ಸೊ ಇದು ಈನ ಓಲ್ ಮಲ್ಪುನು ಎಂಚ ಮಲ್ಪುನು ಡೆಕೋರೇಷನ್ ಇಂಕ ಒಂಚೂಲ ಮಂಡೆ ಪೋಂದಿಜ್ಜಿ. ಸೊ ತುಕ ವನಸ್ಪುರ ಅದು ಒಂಚು ಬಯ್ಯದ ಪೊರ್ತುಗು ಮಲ್ಪುನಂತ ಬೇಗ ಬೊಚ್ಚಿ ಬಂದು 3 ಗಂಟೆ ಪೊರ್ತುಗು ರೆಡಿ ಮಲ್ತೇನೆ ಯಾವು. ಸೊ ಅದಕ್ಕೋಸ್ಕರ ಇದು ಕೆಲವು ಏನು ಮರಣಿ ಪುರ ಕನ್ಪದಿತ್ತಿನ ಐಟಮ್ ಉಂಡು ಪಂಡ ಡೆಕೋರೇಷನ್ಗೆ ಬೋರ್ಡ್ ಆತಿನ ಪುರ ಅಂಚದು ಅವೇನಿತ ದೆಪ್ಪೋಡು ಓಲ್ದಿತ್ತೆ ಗೊತ್ತುಜ್ಜಿ ಮುಳುಕು ಅಟೆಚರ್ ದೀತೆ. ಸೊ ಅವೇನಿತ್ತು ತೈನ ಪುರ ಉಂಡು ಬಂದು ತೂಡು ಸೆಟ್ ಪುರ ಮಂತು ದಿಯೋಡು. ಸೊ ಅಂಚನೆ ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ನಿಗಳೊಟ್ಟಿಗೆಲ್ಲ ಶೇರ್ ಮಲ್ಪುಗ ಅಪ್ಪ ಅಂತ. ಸೊ ಇಂಥ ಲಾಗ್ನ ಸ್ಟಾರ್ಟ್ ಮಾಡ್ಬೇಕು ಬೇಗ ಎರಿಗೆ ಮತ್ತೆ ವಿಶ್ ಮಾಡ್ಕೊಂಡು ಕಮೆಂಟ್ ಬಾಕ್ಸ್ ವಿಶ್ ಮಾಡ್ಕೊಳ್ಳಿ. ನಾನು ಅಲ್ಲಿಗೆ ತೇರಿಪಾವೆ ಅಂಚನೆ ಅಲ್ವ ಲಾಗ್ಸ್ ತೋಪೋದು. ಸೊ ನಿಗಲು ಲಾಗ್ಸ್ ಡೇ ಅಲ್ಲಿಗೆ ವಿಶ್ ಮಾಡ್ಕೊಳ್ಳಿ. ಸೊ ಪೋಯ್ ಇಂಥ ಲಾಗ್ನ ಸ್ಟಾರ್ಟ್ ಮಾಡ್ಬೇಕು ಅಂಚನೆ ಭಯಂಕರ ಶೆಕೆ ಮರೆ ಒಂದು ನಿಮಿಷ ಐಪಾವೆ ಭಯಂಕರ ಶೆಕೆ ಉಂಡು ಇಂಕಂತೂ ಈ ಡ್ರೆಸ್ ನಾವು ನಿಜ್ಜೆ ಈ ಡ್ರೆಸ್ದು ಕಂಡಪಡಿ ಶೆಕೆ ಹಾಕೊಂಡಪ್ಪ ಅದನ್ನು ಮುಟ್ಟಿಜ್ಜಿ ಸ್ವಲ್ಪ ಏನು ಮರೆ ನೆಂಚು ದೀದಿತ್ತೆ ಬರ್ತಡೇದ ಡೆಕೋರೇಷನ್ ಪೂರ ಕನ್ಪಾದಿತ್ತೆ ಏನು ಮೇನ ಬರ್ತಡೇಗೆ ಬಂದು ಕನ್ಪಾದಿನ ದೀತೆ ಎಂಚಿನ ಉಂಡಾಯ್ತ ತೂಕೋವರ ತೂಗೊಮ್ಮೆ ಸಿಟ್ಟೆಂಕ್ ನಾಡಿಯ ಫುಲ್ ನಾಡ್ದಾಯಿ ಬೊಕ್ಕ ರೂಬಿಯೇ ಕುಲ್ಮ ನಾಡ್ದಾಯಿ ಬುಕ್ಕ ಇಂಕ್ ಒಂದು ಶಾಲ್ ತಿಕ್ಕಡಿ ನಾನು ಮೀಶೋಡು ಡೌನ್ಲೋಡ್ಗೆ ಮೀಶೋಡು ಆರ್ಡರ್ ಬಂದಿತ್ತ ಏನು ಮೇರ್ನ ಬರ್ತಡೇಗೆ ಬಂದು ಅಂಚದು ಬತ್ತಿತ್ತಂಡು ಎಡ್ಡೆ ಬೈದು ನಿಂಗೆ ಒಂಜಿ ಏತ್ನೆಕ್ ಮೋಸ್ಟ್ಲಿ ಒಂಜಿ 115 ಅನ್ನ ಕೊರತೆ ಆತೆ ಅಂಚದು ಒಂದು ವೈಟ್ ಒಂಜಿ ಇಂಚಿನ ಕಲರ್ದ ಮೇರೆಗೆ ಬಂದು ಆರ್ಡರ್ ಬಂದಿ ಮೇನ ಬರ್ತಡೇಗೆ ಬಂದು ಬೊಕ್ಕ ಮಲ್ಪರ ಆಯ್ತ ತನ್ನ ಬರ್ಡೇ. ಸೊ ಅಂಚದು ವೇಸ್ಟ್ ಟೈಮ್ ಮಲ್ಪ ಮೊಲ್ನ ಬರ್ತಡೇ ಗಡ್ಡಲ್ಲಿ ಯೂಸ್ ಹಾಕ್ಬಿಡತ್ತ ಬಂದು ಮಲ್ತೊಂದಿಲ್ಲ. ನೆಕ್ಸ್ಟ್ ಒಂದು ಲೈಟಿಂಗ್ ಅದು ಮಸ್ತ್ ಉದ್ದುಂಡು ಏತ ಬೋರ್ಡ್ ಹಾಕ್ತುಂಡು ಇತ್ತ ತೂಡು ಓಲ್ಡ್ ಸೆಟಪ್ ಮಲ್ಪುನು ಇಂಚಿನ ನಿಂಗೆ ಗೊತ್ತಿಜ್ಜಿಂಗೆ ಮಂಡೆ ಪುರ ಹಾಳ ಒಂದೊಂದು ಒತ್ತಿ ಆತ ಇಂಚಿನ ಪ್ಲ್ಯಾನ್ ಮಲ್ಪು ಗೊತ್ತಾಪ ಜೇರಾಂಡೆಲ್ಲ ಇತ್ತನ ಬೇಗ ಹೆಲ್ಪ್ ಮಲ್ತಂಡ ಒಂಚಿ ಬಲೂನ್ ಮತ್ತು ಒಂದು ಮಂತ್ ಕೊರಿಯಡ ಯಾನೊಂಜಿ ಡೆಕೋರೇಷನ್ ಮಂತು ಪೋಲಿ ಬಟ್ ಏರ್ಲ ಇಚ್ಚಿಂದ ಏನು ಒತ್ತಿ ಪೂರ ಮಲ್ಪುಂದಂಡ ಬಂಗಾಪು ತೂಕ ದಾದಾಪ ಬಂದು ಏನದೆ. ನೆಕ್ಸ್ಟ್ ಮೂಲು ಬಲೂನ್ಸು ಇಜ್ಜಿಂದ ನನಗೆ ಇಂಕೊರ ಗಾಡ್ರೇಜ್ ಇಡ್ತು ನಂಗೆ ಒಂದು 4 ತಿಕ್ಕನು ಬಲೂನ್ಸು ಪಕ್ಕ ಬಲೂನ್ಸ್ ಇಜ್ಜಿ ಇಂಕೊರ ಪೋಡಿಗೆಂಡ ಅದು ಹೊರ್ತಿಗೆ ಮಾಮಿ ಬತ್ತೇರು ಬೇಲೆ ಹಿಡ್ದು ಬೇಗನೆ ಬೊಯ್ದೇರು ಅಂಚದು ಸಿಕ್ಕ ಸುಮಾರು ಈತ ತಿಕ್ಕಂಡು ಬಲೂನ್ ಮತ್ತು ಮೊನ್ನೆ ಮೀಶೋರ್ದು ಒಡೆದಿಂತುಲೆ ಕವರ್ ಮತ್ತು ಮೂಲೆ ಉಂಡು. ನೆಕ್ಸ್ಟ್ ಐಕು ಏತು ಐಕು ಗಮ್ಟೆ ಪಗಳು ಸುಮಾರು ಕೊಡ್ತೀರು ಒಂದೊಂಜಿ ಅಂಚನೆ ಸುಮಾರು ನಮ್ಮನೆ ತೆತ್ತನು ಗಮ್ಟೆ ಮೂಲೊಂಜಿ ಆ್ಯಂಡ್ ಬೊಕ್ಕೊಂದಿತ್ತು ಬ್ಲ್ಯಾಕ್ ಕಲರ್ದು ಒಡೆಕೊಂಡು ಆಲಮ್ಮ 4 ಗಮ್ ಟೇಪ್ ಕೊಡ್ತೀರು ಅವು ಬೇತೆ ಡಿಸೈನಿಗೆ ಒಂದು ಅಂಟರಿಗೆ ಬೊಕ್ಕ ಒಂಜೊಂಜಿ ಕಾರ್ಡ್ ಫಿಕ್ಸ್ ಮಲ್ಪರೆ ಒಂದು ಸೆಟ್ ಮಲ್ಪರಿಗೆ ಬೊಕ್ಕ ಒಂದು ಡಬಲ್ ಗಮ್ ಟೇಪ್ ಬರ್ಪಣತ ಅವು. ನೆಕ್ಸ್ಟ್ ಒಂದು ಬ್ಲ್ಯಾಕ್ದ ನೆಕ್ಸ್ಟ್ ಒಂದು ಕಾರ್ಡ್ ಓನಿ ಗುಂಡು ಏನಂಡ ಗುಂಡುಗ ಬಲ್ಲಿ ಬುಂಡು ಒಂದು ಕಾರ್ಡ್ ನೆತ್ತ ಕತೆ ಏನಂತ ಗೊತ್ತಾ ಊರೆಲ್ಲ ಉಂಡು ಬಟ್ ಒಂದು ಹೆಚ್ಚು ಯಾನು ಈನ ಮಲ್ಪು ಹೆಚ್ಚಿಜಿಂದ ಹಾಪುಂಡ ಹ್ಯಾಪಿ ಬರ್ಡೇ ಹಾಪುಂಡ ಫುಲ್ ಫೀಲೇ ಆಪುಜಿ ಆಯ್ತು ಇದು ಬರಿತಿಲ್ಲದವ್ರು ಬರಿತಿಲ್ಲದರು ಇಲ್ಲೇರು ಅರೆಡ ಪಂತ ಹೆಚ್ಚಿತ್ತನ ಒಂಜಿ ಪತಾಲಿಂದು ಅಣ್ಣ ಹೂ ಕಲರ್ ಹಾಪುಂಡ ಗೊತ್ತು ಚಿತ್ತ ಈನ ಹಾಪುಂಡು ಎಂಚಿನಂದು ತೋಡು ఆయన ಸೆಟಪ್ ಮಾಡ್ಕೊಡೋದು ಓಲ್ಲ ತಿಕ್ಕಿಜಿಂದ ಅಟ್ಲೀಸ್ಟ್ ಪೇಂಟ್ ಹ್ಯಾಂಡಲ್ ಇತ್ತು ಒಂಜಿ ಬ್ಲೂ ಕಲರ್ ಪಾಡ್ದೊಂಜಿ ಬರೀತು ಅದು ಸಹ ಇಲ್ಲ ಎಂತ ಮಾಡುವುದಿಲ್ಲ. ಸೊ ತುಕ ಏತ ಹಾಕೊಂಡು ಟ್ರೈ ಮಾಡ್ಕೊಂಡು
ನೆಕ್ಸ್ಟ್ ಒಂದೊಂದು ಬೇಲೊಂಜಿ ಬೋದಂತಲ್ಲ ಎಂಚ ಬೋದುನಂದು ಒಂದು ಅಂಚಿ ಎಡ್ಡೆ ಉಣ್ಣನ್ನು ಪಂಡ್ರಲ್ಲ ಅಪ್ಚಿ ಎಡ್ಡೆ ಇಜ್ಜಿನ್ಲ ಪಂಡ್ರಲ್ಲ ಅಪ್ಚಿ. ಸೊ ಓಕೆ ಉಂಟು ಅವೇನು ಎಂಚ ನಮ್ಮ ಡೆಕೋರೇಷನ್ ಮಲ್ಪೋತುಲ್ಲೆ ಐಟಮ್ ಇತ್ತಿಪ್ಪುನ ಪ್ರಾಡಕ್ಟ್ ಏತಂಡಲ್ಲ ಪಡ ನೂತ ಇವಾಗ ಈತ ಪ್ರಾಡಕ್ಟ್ ಓಕೆ ಆತಾ ಒಲ್ಲ. ಸೊ ಅಂಚದು ಈತ ನಮ್ಮನೆದ ಕೊಡ್ತೇರು ತೂಕ ನೀನ ಪುರ ಪುಣೊಂದು ಬೊಕ್ಕ ಕೂತೋಲೆ ಎಪ್ಪ ಬರ್ಕೋಲ್ ಗೊತ್ತುಜಿ ಟೈಮಿಂಗ್ಸ್ ಮಾತ ಅಂಚದು ಮೇರ್ ಬತ್ತಿ ಬೊಕ್ಕನೆ ಸೆಲೆಬ್ರೇಟ್ ಮಲ್ಪುಗ ಆರ್ಲ ಬಿಡತ್ತ ಮಿಗ್ದಿ ನಮ್ಮ ಬರ್ತಡೆಗೆ ಅಂಚದು ಆರು ಬರೋರು. ಸೊ ಆರು ಬತ್ತಿ ಬೊಕ್ಕ ಒಟ್ಟಿಗೆ ಸೆಲೆಬ್ರೇಟ್ ಮಲ್ಪುವ ಅಲ್ಲಿಗುಂಜಿ ಭಾರಿ ಎಕ್ಸೈಟ್ಮೆಂಟ್ ಕೇಕ ನೋಡಿ ಅದಕ್ಕೋಸ್ಕರ ಅಲ್ಲಿಗೋಸ್ಕರ ಮಲ್ಪುಂಡು ದಾದಂತ ಇಲ್ಲ ಜೋಕ್ ಲೆಕ್ಕ ಆಗಲಿ ಇಪ್ಪುನತ್ತ ಬೊಕ ನಮಕ್ ನನ್ನ ಜೋಕ್ ಲೆಕ್ಕ ಇಪ್ಪರ ಹಾಕೊಂಡ ಆಪುಚ್ಚಿ ಬೊಕ ನಮಕ್ ಲೆಕ್ಕ ಇಂಟ್ರೆಸ್ಟ್ ಬರೋದು ಅಲ್ಲ ಬರ್ಪುಚ್ಚಿ ಪಂಡ ಬರ್ತಡೇ ಮಲ್ಪುಗ ಸೆಲೆಬ್ರೇಟ್ ಮಲ್ಪುಗ ಪಂಡ ಬೊಕ ಮಲ್ಪುಗ ಪಂಡಲ ನಮ್ಮ ಕೇರಳ ಇಜ್ಜ ಮಲ್ಪುನಗಲು ಇಜ್ಜೆ ಗೊತ್ತಂಡ ಮೊಕ್ಲ ಪುರ ಪುಣ್ಯ ನಮ್ಮ ಮಲ್ಪುವ ಅಂಡ ನಮಕ್ ಊರು ಎಲ್ಲ ಇಜ್ಜೇರು ಮಲ್ಪರೆಗೆ ಅಂದತ್ತ ನಮಕ್ ಪುರ ಮಲ್ಪುನಗಲೇ ಇಜ್ಜೇರು ತುಂಬಾಣ್ಣ ಎನ್ನ ಇಲ್ಲಳಕ್ಕೆ ಪುರ ಸೇರಿದೊಂದು ಕೇಕ್ ಪುರ ಕಟಿಂಗ್ ಮಲ್ತೊಂಡು ತಿತ್ತದೋದು ಎನ್ನ ಬರ್ತಡೇ ಕೇಕ್ ಕಟಿಂಗ್ ಮಲ್ಪುವಿರಿ ಎನ್ನ ಬರ್ತಡೇಗೆ ಏರಾಂಡಲ ಬರ್ಪಿರಿ ಗೊತ್ತಂಡ ಕೇಕ್ ಕಟಿಂಗ್ ಮಲ್ಪರೆ ಅಂಡ ನಮಕ್ ಅಂಚ ಪುರ ಜಿಗ್ಗದು ಸೆಲೆಬ್ರೇಟ್ ಮಲ್ಪರೆ ನಮಕ್ ಫ್ರೆಂಡ್ಸ್ ನೋಟಿಗೆ ಸೆಲೆಬ್ರೇಟ್ ಮಲ್ಪನ ಪುರ ನಮಕ್ ಅದೃಷ್ಟ ಇಜ್ಜಿ ಅಂಚದು ಮೊಗಲೇ ಪುರ ನಮ್ಮ ಮಲ್ಪು ಅವು ಅದೃಷ್ಟ ಗೊತ್ತಂಡ. ಸೊ ಅಂಚದು ಅದೃಷ್ಟ ಇಪ್ಪನಾಗನೇ ಮಲ್ಪು. ಸೊ ನಮ್ಮ ರೂಬಿಕ್ಲಿ ಅಲ್ಲಿಗೆ ದಾದಣ್ಣಲ್ಲ ಯೋಚನೆ ಉಂಡ ತಿನ್ಪುನು ಚಿಪ್ಪುನು ಅಗ್ಲಿಗೆ ದಾದಣ್ಣಲ್ಲ ಬರ್ತಡೇ ಉಂಡ ಗಿರ್ತಡೇ ಉಂಡ ಅಲ್ಲಿ ಚೆಕ್ ಅತಬ್ಬ ಮತ್ತೆಮ್ಮ ಇನ್ನು ಬರ್ತಡೇ ಹ್ಯಾಪಿ ಬರ್ಡೇ ಮಾಡ್ತಿದ್ದಾನೆ ಹ್ಯಾಪಿ ಬರ್ಡೇ ಮಾಡ್ತಿದ್ದಾನೆ ಇನ್ನ. ಸೊ ಜೇದೋಲು ಎಲ್ಲ ರೂಬಿ ಸೊ ನೋಡ್ಜಿತ್ತು. ಸೊ ಯಾನ್ ಬೊಕ್ಕ ಡೆಕೋರೇಷನ್ ಮಾಡ್ತು ನನಗೆ ಸಿಕ್ಕುವ ಖಾಲಿ ಪಾತ್ರನ ಪೋಂಡು ಇಡೀ ಲಾಗ್ ಯಾನ ಪಾತ್ರ ನಾನೇ ಅಪ್ಪ. ಸೊ ಬಾಯ್ ಬೊಕ್ಕ ತಿಕ್ಕುವ ಎಲ್ಲ ಮುಗಿಂಡು. ಸೊ ಇತ್ತೆ ಬರ್ತ್ಡೇ ಸೆಲೆಬ್ರೇಷನ್ ಉಂಡು ಏನು ಸಿಂಪಲ್ ಅದು ಇಲ್ಲದ ಡ್ರೆಸ್ ಪಾಡೊಂದು ರೆಡಿ ಆತ. ಸೊ ತೂಕ ರೈಟ್ ಫ್ರೆಂಡ್ಸನ್ನೆಲ್ಲ ಇದೀನಿ ಬೊಕ್ಕ ಇಲ್ಲದಗಳು ಮಾತ್ರ ಬೊಕ್ಕೆರೆಲ್ಲ ಇದ್ದಿಜ್ಜಿ ಹಿಂಗೆ ಡೆಕೋರೇಷನ್ ಕಾಣಂಗೆ ಮಸ್ತ್ ಸುಸ್ತದು ಪೊಂಡು ಅಂಚನೆ ಇತ್ತೆ ಬಿರಿಯಾನಿ ಮಂತದ್ದು ಕಬಾಬಗ್ ಮ್ಯಾರಿನೇಟ್ ಮಂದಿ ಇದು. ಸೊ ಇತ್ತೆ ಮೀದು ಬತ್ತದು ಕುಲೋ ಅಂದೆ ಎಂತ ಪೊರ್ತು ಗಾಳಿ ಇಜ್ಜಂದೆ ಸಾಕು ಬಿರಿದ್ಕೊಂಡು ನಾನು ಒಂಜಿ 2 ಗಂಟೆ ಕುಲ್ದೆ ನಂದು ಡೆಕೋರೇಷನ್ ಮಲ್ಪರೆ ಇತ್ತೆ ಮುಗ್ಗಿನೇನು 5 o'clock 6 o'clock ಮುಗ್ಗಿನ. ಸೊ ಮೀದು ಬರ್ತದೆ ಮೀದು ಬವಾಯಿ ಬೊಕ್ಕ ಬಿರಿಯಾನಿ ಮಲ್ತದು ಕಬಾಬ್ ಮ್ಯಾರಿನೇಟ್ ಮಂತದು ಇತ್ತೆ ಮೀದು ದೇವರಿ ಮತ್ತು ದೀಪ ದೀದು ಇತ್ತೆ ಕೂತೋಂದು ನಿಲ್ಸು ಒಂತೆ ಪೊರ್ತು ರೆಸ್ಟ್ ಪಂಡ ಇತ್ತು ಅಂತೆ ಗಾಳಿ ಇದ್ದಿತ್ತು ಒಂದು ಲಾಡೆ ಮುಟ ಪಿದೈವ ಇಜ್ಜಾನ. ಸೊ ದುಃಖ ಎಂಚಿನ ಪುರ ಆಪುಂಡು ಬರ್ತಡೇ ಒಂದೇ ಸರಿ ಬರ್ಪುಣತ ಮಲ್ಪೊಡೆ ಸಿಂಪಲ್ ಸೆಲೆಬ್ರೇಷನ್. ಅಲ್ಲೇ ಫಸ್ಟ್ ತಿನ್ಪೌಡು ಅನ್ನ ಬರ್ತದೆ ತಿಂಗುನಂತ
ಕಟ್ ಮಲ್ಪಕ ಪಾಲ್ ಮಂತ್ ಕೊರ್ಕ ಓನೆ ಬಿರಿಯಾನಿ ಇನ್ನು ಮಾನಿಟರ್ ಇಟ್ಟು ಬರ್ತೀನಿ ಸೊ ಇಂಚೆತ್ತಂಡು ಇನ್ನಿತ ಬರ್ತ್ಡೇ ಲಾಗ್ ನೆಕ್ಸ್ಟ್ ಲಾಗ್ ಮೀನು ನಿಕ್ಲಿಗೆ ಪ್ರಿಪ್ರೇಷನ್ ವೀಡಿಯೋ ಪಾಡ್ವೆ ಏತು ಬಂಗ ಬರ್ತದ ಪ್ರಿಪ್ರೇಷನ್ ಮಲ್ದೆ ಬಂದ ಸೊ ನೆಕ್ಸ್ಟ್ ವೀಡಿಯೋಗ್ಲ ವೆಯ್ಟ್ ಮಾಡ್ತೊಂದಿಪ್ಪಲೆ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಇನ್ನಿತ ಬರ್ತ್ಡೇ ಲಾಗ್ ಅಂಚನೆ ನನ್ನ ಪ್ರಿಪ್ರೇಷನ್ ಲಾಗ್ ಬರೋನ್ ಪೋಪುಂಡು ಒಳ್ಳೆ ಸ್ಕಿಪ್ ಮಲ್ಪೊಚ್ಚಿ ಸ್ಕಿಪ್ ಮಲ್ಪಂದೆ ಫುಲ್ ವೀಡಿಯೋ ವಾಚ್ ಮಲ್ಪಲೆ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ